ನಮಸ್ತೆ, ನವರಾತ್ರಿದ ಡೇ 6 ಮಿನಿ ವ್ಲಾಗ್ಗೆ ಸ್ವಾಗತ. ಇನ್ನಿನ್ನು ಲಲಿತ ಪಂಚಮಿ ಅಂಚ ನಮ್ಮ ಕಟೀಲ್ಗೆ ಪೋಯಿ ಎಂದು ಪಿದಾರ್ದ. ಲಲಿತ ಪಂಚಮಿಗೆ ಹೊರಲ ಕಟೀಲ್ಗೆ ಯಾನ್ ಪೋತಿಜಿ ಒಂದು ಯಾನ್ ಫಸ್ಟ್ ಟೈಮ್ ಪೋಪುನೆ. ಮೆಗ್ದಿಲ ಬೈತಾಲಿನಿ ಇಲ್ಲಾಗ ಅಂಚ ಯಾನ್ ಅಮ್ಮ ಮೆಗ್ದಿ ಬಾಲೆ ಬೊಕ್ಕ ಎಂಕ್ಲೆಲ್ಲ ಕೈತಾಲ್ದಾಕಲ್ ಪೂರ ಒಟ್ಟಿಗೆ ನಮ್ಮ ಪಿದಾರ್ದ ಕಟೀಲ್ ಯಾನ್ ಈತ್ ಸಭೆನು ತುಯಿನ್ ಯಾನ್ ಫಸ್ಟ್ ಟೈಮ್. ಲಲಿತ ಪಂಚಮಿಗೆ ಈ ನಮ್ಮನೆ ಸಭೆ ಬರ್ಪುಂಡು ಹೆಂಗೆ ಗೊತ್ತಿಜಾನು ಪನ್ಪುನಕ್ಕೆ ಎಂದಿತ್ತೆ ಫಸ್ಟ್ ಟೈಮ್ ಕಣ್ಣಾರೆ ತುಯಿನ್ಯಾನು ಸ್ಟ್ಯಾಂಡರ್ಡ್ ಲೈನ್ ಸುತ್ತು ಲೈನ್ ಇತ್ತನು ಬಾ ಅಮ್ಮ ಬಂಡೇರು ಜೋಕುಲೇನು ಪಾತೊಂದಿನಕಲೇನು ಎದುರು ಬುಡ್ಪೇರು ಪೋ ಒಂದು ಮುಕ್ಕಲು ಅಮ್ಮನಕಲ್ ಪುರ ಮುಲ್ಪನೆ ಲೈನ್ ಗುಂತಿಯರು ಅಕುಲು ಲೈನ್ ಸುತ್ತು ಬರ್ಪುನ ಲೈನ್ ಗುಂತಿಯರು ಯಾನ್ ಮಾತ್ರ ಬಾಲೆನ್ ಪಾತೊಂದು ಸೀದಾ ಎದುರು ಪೋಯ ದೇವಸ್ಥಾನದ ದ್ವಾರದ ಅಡಿ ಪೋಯ ಅಲ್ಫೊಂಜಿ ಭಾಷೆ ಮಂಡೆ ಗೇಂಡೆ ನಾನಂತೆ ಬುಡ್ಲೆನ್ನ ಅಂತ ಬಂಡೆ ಆರು ಬುಡ್ಜೆರು ಇಜ್ಜಮ್ಮ ಬಾಲ್ಯ ಪತ್ತೊಂದು ಕಲೆಗೆ ಬೇತೆ ಲೈನ್ ಉಂಡು ಪೋತು ಕೇನ್ ಅಲ್ಪ ಅಂತ ಬಂಡೇರು ಯಾನು ಬೊಕ್ಕಲ ಅವಲೇ ಉಂತಿಯ ಬೊಕೊಂತೆ ಬರ್ತಾಯ ಬೊಕ್ಕ ಪೋ ಒಂದು ಬುಡಿಯರು ಅಲ್ಪನೆ ಅಂಚ ಯಾನು ಒತ್ತಿ ಸುಲಾಬಡು ಉಲೈ ಪೋದಾಗ ಎಂಚಿ ಡೆಕೋರೇಷನ್ ನಮ್ಮನೆ ತುಪ್ಪರ ಡೆಕೋರೇಷನ್ ಮಂದೇರು ಭಾರಿ ಪೊರ್ಲುಡು ಡೆಕೋರೇಷನ್ ಮಂದೇರು ಎಂಕಲು ಉಲೈ ಪೋಯ ದೇವರನ ದರ್ಶನ ಬರ ಪೊರ್ಲುಡು ಮಂತ ಲಲಿತ ಪಂಚಮಿ ದೇವರೇನು ಪೊರ್ಲುಡು ಪಿದಾಡ್ಪದು ಸಿಂಗಾರ ಮಲ್ತು ಕುಲ್ಲದಿತ್ತೇರು. ಸೊ ಅಲ್ಲೇನು ವರ್ಣಿಸಾಯರ ಸಾಧ್ಯ ಇಜ್ಜಿ ಆತು ಪೊರ್ಲಾದಿತ್ತೇರು ಎಂಕಲು ಉಲೈ ಪೋನಾಗ ದೇವರಿಗೆ ಮಂಗಳಾರತಿ ಆವೊಂದಿತ್ತಂಡು ಯಾನ್ಲ ಬಾಬುಲ್ಲ ದೇವರ ಮಂಗಳಾರತಿಲ ತೂದು ಮಸ್ತ್ ರಶ್ ಇತ್ತಂಡು ಅಂಡಲ ಎಂಕಲು ದೇವರನ್ನು ತೂದು ಯಾನ್ಲ ಬಾಬುಲ ಬತ್ತ ನಮಿಗ್ಗೆ ಒರಿ ಅಲ್ಪ ವ್ಯಾಲೆಂಟೈರ್ ಆದಿತ್ತೆ ಅಂಚ ಒಂತೆ ಅಲ್ಪ ಪಾತೆರ್ದು ಪೂರ ಬೊಕ್ಕ ಎಂಕಲೇನು ಸೀರದ ಲೈನ್ಗಳ ದೇವಸ್ಥಾನದ ಎದುರುಡೆ ಗೇಟ್ ಓಪನ್ ಅಂತ ಕೊರಿಯರು ಎಂಕಲೆ ಜೋಕುಲಿತ್ತಿನಕಲೆ ಪೂರ ಗೇಟ್ ಓಪನ್ ಅಂತ ಕೊರೋಂತೇರು ಲೈನ್ ಇಡು ಪೋಡು ಒಂದು ಇಚ್ಚಾಂಡ ಅಂಚ ಎಲ್ಲ ಬಾಬ್ಲ ಸೀದಾ ಪೋದು ಸೀರದ ತಂದು ದೇವನ ಪ್ರಸಾದ ವನಸ್ ಮಲ್ತದು ಮಕ್ಕಳು ಬನ್ನೇಟ ಕಾಪುಡತ್ತ ಅಂದಲ್ಪ ಯಕ್ಷಗಾನ ಒಂದಿತ್ತನು ಯಕ್ಷಗಾನ ತುಯ್ಯವಂತೆ ಪತ್ತು ಎಂಕಲೆಗ ಅಮ್ಮನ ಸೀರೆ ತಿಕ್ಕದಿನ ಪಿಕ್ಚರ್ ಪಾಡುವೆತ್ತೆ ಒಂದು ಸೀರೆ ತಿಕ್ಕದೀನಿ ಯಾನ್ ಫಸ್ಟ್ ಪೋತಿನದ ಹತ್ರ ಇಂಕ ಆರೆಂಜ್ ಕಲರ್ದ ಸೀರೆ ತಿಕ್ಕಂಡು 4 ಜನಕ್ಕೆ ಒಂಜೇಲಕದ ಸೀರೆ ತಿಕ್ಕದೀನಿ ಅಮ್ಮಕ್ಲ ಮೆಗ್ದಿಕ್ಲ ಒಂಜೇಲಕದ ಸೀರೆ ಬೊಕ್ಕ ಅಲ್ಪ ನೆಟ್ವರ್ಕ್ ಇಜ್ಜಾನು ಮಸ್ತ್ ಜನ ಇತ್ತಿನ ಹತ್ರ ಅಲ್ಪ ನೆಟ್ವರ್ಕ್ ಇಜ್ಜಾನು ಬೊಕ್ಕ ಮುಕ್ಕಳಿಗೆ ನಾನು ಮೆಗ್ದಿಗೆ ಮೆಸೇಜ್ ಬಾರ್ದಿತ್ತೆ ಎಂಕಲ್ ಇಮೆಟ್ ಸ್ಟೇಜ್ ಡುಲ್ಲ ಪಂದು ಬೊಕ್ಕ ಎಂಕಲ್ ಒಡೆ ಪೋಂಡಾಕಲ್ ನಾಡ್ರೆ ಬಂಗಾವು ಪಂದೆ ನಾನು ಸ್ಟೇಜ್ ಡುಲ್ಲ ಅಂತ ಬಂದಿತ್ತೆ ಬೊಕ್ಕ ಒಂಜಿ ಬಾಲ್ ಎತ್ತನು ಸ್ಟೇಜ್ ಅವೆಂತೂದೆ ನಮಗೆ ಐಟ ಅವು ಬಾಲೆಡ್ ಒಂಜಿ ಗೊಬ್ಬನ ಎತ್ತಂಡು ಅವೆಂತೂದೆ ನಮಗೆ ಬುಲ್ಬೆರ್ಸುರು ಮಂತ್ ಎಂಕಲ ಪೋಡು ಗೊಬ್ಬುನ ಅವು ಬಾಲೆ ಕೊರ್ಜಿ ಬೊಕ್ಕ ಒಂಜಿಂದು ಎಂಚಿನ ಗೊಬ್ಬುನ ಒಂಜಿ ದೊತ್ತೊಂದು ಬೊಕ್ಕ ನಮ್ಮ ಇಲ್ಲಡೆ ಒತ್ತೀನಿ ಇನ್ನಿತ ಮಿನಿ ವ್ಲಾಗ್ ಈತೆ ಎಲ್ಲದ ವ್ಲಾಗ್ ತಿಕ್ವೆ ಲಾಟ್ಸ್ ಆಫ್ ವ್ಲಾಗ್.